ಇಲ್ಲಿ ಬಂಗುಡೆ ಮೀನ್ದೆ ತಂದೆ ನೀನು ಕಟ್ ಮಾಡ್ತದೆ ಕ್ಲೀನ್ ಅದು ಒಂಜಿ ಕರಿ ಮನ್ಪೊಡುಂದಿಲ್ಲ ಎಂಚ ಮಲ್ಪುನಿಂದು ತೂಕ ಪೂರ ಇಂಗ್ರೀಡಿಯೆಂಟ್ಸ್ ಫ್ರೈ ಮಲ್ಪುಗ ಯಾನು 10 ಕರಿಮೆಣಸು ತಂದೆ 1 ಸ್ಪೂನು ಕೊತ್ತಂಬರಿ ಬೀಜ ಪೂರ ಡ್ರೈ ರೋಸ್ಟ್ ಮಲ್ಪುಗ ಆಯಿಲ್ ಪಾಡೊಂದೆ ಅರ್ಧ ಸ್ಪೂನ್ ಜೀರಿಗೆ ಒಂಜಿ 10 ಸೀಡ್ ಮೆಂತೆ ಕಾಲ್ ಸ್ಪೂನ್ ದತ್ತು ಸಾಸಿವೆ ಯಾಕಡೆ ಅರ್ಧ ಸ್ಪೂನ್ ದತ್ತು ಮೆಂತೆ ಪಾಡ್ನೆ ಇತ್ತೇನ ಕಾಲ್ ಸ್ಪೂನ್ ದತ್ತು ಸಾಸಿವೆ ಪಾಡ್ನೆ ಶೋ ಕೂಡ ಫ್ರೈ ಆಡ ಒಂಜಿ ಪ್ಲೇಟ್ಗೆ ದೆಪ್ಪುಗ ಮತ್ತೆ 6 ಕುದ್ದೆ ಮುಂಚೆ ಒಂಜಿ 4 ಬ್ಯಾಡಿಗೆ ಮುಂಚೆ నేను ಆಯಿಲ್ ಪಾಡ್ದು ಫ್ರೈ ಮಾಡ್ಕ ಚೂರು ಆಯಿಲ್ ಪಾಡೊಂದು ಶೋ ಕೂಡ ಫ್ರೈ ಮಾಡ್ಬೇಕ ಇದು 4 pieces ಬೆಳ್ಳುಳ್ಳಿ ಎಲ್ಲ ಶೋ ಕೂಡ ಫ್ರೈ ಮಾಡ್ಬೇಕ ಒಂದು ಫ್ರೈ ಆಯ್ನ ಯಾರು ನಾನು ಆಫ್ ಮಾಡ್ವೆ ಇದು 1 ಕಪ್ ದತ್ತು ತಾರೆ ಬೊಕ ಫ್ರೈ ಮಂತಿನ ಇಂಗ್ರೀಡಿಯೆಂಟ್ಸ್ ಬೊಕ ಒಂಜಿ ತುಂಡು ಒಂಜಿ ಎಲ್ಲಿ ಲಿಂಬೆ ಗಾತ್ರದ ಪುಳಿ ಬೊಕ ಚೂರು ಅರ್ಧ ಸ್ಪೂನ್ ದತ್ತು ಮಂಜಲ್ నేను పూర గ్రైండ్ మనుపుగా ఇదే నేను గ్రైండ్ మనుపుక నైస్ అది గ్రైండ్ మనుపురు ಚೂರು ನೀರು ಪಾಡೊಂದು ಗ್ರೈಂಡ್ ಮಾಡ್ತದ ಇತ್ತೆ 2 ಸ್ಪೂನ್ ದತ್ತು ಆಯಿಲ್ ಪಾಡೊಂದುಲ್ಲ ಆಯಿಲ್ ಬೆಚ್ಚನಗ ಒಂಜಿ ನೈಸ್ ಕಟ್ ಮಂತಿನ ಈರುಳ್ಳಿ ಬೊಕ ರೆಡ್ ಕಾಯಿ ಮೆಣಸು ಬೊಕ ಚೂರು ಕರಿಬೇವು ಕ್ಲೀನ್ ಆದ ರೆಡ್ ಕಲರ್ ಅವಡು ಶೋಕುಡು ಫ್ರೈ ಆಡ ಈರುಳ್ಳಿ ಕೆಂಪದು ರೆಡಿ ಆಡ ಕೆಂಪು ಕಲರ್ ಆಗ್ತಾನೆ ಐತೆ ಗ್ರೈಂಡ್ ಮಂತಿನ ಮಸಾಲ ಪಾಡ್ದ ಈ ಮಿಕ್ಸಿ ಜಾರಿಗೆ ಚೂರು ನೀರು ಪಾಡೋದು ಚೂರು ತೆಳುಲತ್ತು ಗಟ್ಟಿಲತ್ತು ಅಂಚೊಪ್ಪುಡು ತೆಳುಲತ್ತು ಗಟ್ಟಿಲತ್ತು ಈತ ದಪ್ಪ ಎತ್ತು ನೀರು ಜಾಸ್ತಿ ನೀರ್ಲತ್ತು ಜಾಸ್ತಿ ದಪ್ಪಲತ್ತು
ಒಂದು ಶೋ ಕೊಡು ಕುದಿಯೋಡು ಇದು ಕುದಿಯೊಂದುಂಡು ನೆಕ್ ಮೀನು ಪಡ್ಡೆ ಒಂದು ಎಡ್ಡೆ ಕುದಿಯೋಡು ಈಗ ಮೀನ್ಲ ಶೋ ಕೊಡು ಬೇಯೋಡು ಅದಕ್ಕೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಹಾಕ್ದ ತಲೆ ಸೂಪರ್ ಆದ ರೆಡಿ ಆತಂದ್ರೆ ಬಂಗುಡೆ ಕರಿ ಇದೇ ನಾನು ಸ್ಟವ್ ಆಫ್ ಮನ್ಪ ಯಾವ ಮೀನು ಪೂರ ಶೋ ಕೊಡು ಬೇಯ್ದಣ್ಣು ಮತ್ತೆ ಸರ್ವ್ ಮಾಡ್ತದಲ್ಲ ಡಿಫ್ರೆಂಟ್ ಅದು ಮಂತದೆ ನಿಕ್ಕೆಲ್ಲ ಇಲ್ಲಡೋರ ಟ್ರೈ ಮಾಡ್ಪಡೆ ಏರೇನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಜೋರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ఒక ಲೈಕ್ ಕೊರಲೆ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ನಾನು ಪಿರ ಬರ್ಪೆ ಬಾಯ್.